ಡೆಫಿನೆಟ್ಲಿ ಸರ್ಕಸ್ ಸಿನಿಮಾ ಫುಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತೆ ಈ ಒಂದು ಶೋ ತೂಯಿ ಬೊಕ್ಕ ಸೊ ಅದಕ್ಕೆ ನಾನು ಮಲ್ಲ ಥ್ಯಾಂಕ್ಸ್ ನಮ್ಮ ಶಾಸಕರಿಗೆ ಬಂದರೆ ವೇದವ್ಯಾಸ ಕಾಮತಿರಿಗೆ ಆಶ್ರಮದ ಮಕ್ಕಳಿಗೆ ಫ್ರೀಯಾಗಿ ತೋರಿಸ್ಬೇಕು ನನ್ನ ಸೈಡಿಂದ ಅಂತ ಒಂದು ಇನಿಷಿಯೇಟಿವ್ ತಗೊಂಡ್ರು ನಮ್ಮ ಶಾಸಕರು. ಭಾರಿ ಖುಷಿ ಅಂಡ್ ಎಂಕಲ್ನ ಜೋಕ್ಲೇನ್ ಮಾತಲ್ಲೆತ್ತು ಒಂದು ಎಂಕಲ್ನ ಅಕ್ಕಲೆಗೆ ಖುಷಿ ಅಂಡ್ ಎಂಕ್ಲೆ ಖುಷಿ ನಿಖಿಲ್ನ ಮನಸ್ಸಿಡು ನಿಖಿಲ ಮೋರೇನು ತೆಲುಗು ಬಂದು ಖುಷಿ ಉಂಟದೆ ಬೇಗ ಊರ ಆ ಖುಷಿ ಮಾತ್ರ ಸಾಧ್ಯ ಇತ್ತು. सुपर हीरो ಜೋಕುಲ್ ನೋಟು ಮಸ್ತ್ ಖುಷಿ ಆಂಡ್ ದಾಯಪಣ ಮಸ್ತ್ ತೆಲ್ದೊಂದು ಪೂರ ಐತೇರು ಮಸ್ತ್ ಖುಷಿ ಆಂಡಾರಿಗೆ ಜೋಕ್ಲಿಗೆ ಒಂಜಿ ಆಪರ್ಚುನಿಟಿ ಇಂಚ ತಿಕ್ಕನ ಮಸ್ತ್ ಎಡ್ಡೆ ಆಂಡ್ ಜೋಕ್ಲಿಗೆ ಇಂಚ ಸಾಧಾರಣ ಪಿದೈ ಪೋತ್ ಪೂರ ಆಪರ್ಚುನಿಟಿ ತಿಕ್ಕೋಡು ಇಂಚ ಮಾತೆ ನೋಟುಗ್ಲ ಇಂಚ ಸೇರ್ದು ಪನರ ತೂಯರ ಎಂಜಾಯ್ ಮಾಡ್ತಾರ ತಿಕ್ಕೋಡು ಆ್ಯಂಡ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಎಡ್ಡೆ ಐತಂಡು. ಗಮ್ಮತ್ತು ಅವರಿಗೆ ಅಲ್ಲಿ ಮಾತಾಡ್ದಕ್ಕಿಂತ ಇಲ್ಲಿ ಜೋರು ಕೇಳ್ತೀವಿ ಇವರು ಮಾತು ಖುಷಿ ಸರ್ ಜೋಕುಲ್ ಮಸ್ತ್ ಎಂಜಾಯ್ ಮಾಡ್ತಾರೆ ಇಂಚಿನ ಆಪರ್ಚುನಿಟಿ ನನ್ನ ಇತ್ತು ನಲ್ಲ ಬೋರ್ಡ್ ಎಂಕ್ಲೆ ಸರ್ ಸಿನಿಮಾ ಸಕ್ಸಸ್ ಆಪುನ ಖುಷಿ ಇಡ್ದಲ್ಲ ಈ ಜೋಕುಲ್ ಮಾತು ಎಂಜಾಯ್ ಮಾಡ್ಕೊಂಡು ನನಗೆ ನಿಜವಾದ ಒಂದು ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುಡು. ಸೊ ವೇದವ್ಯಾಸರಿಗೆ ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು.